ಶಾಪಿಂಗ್ ಮಾಡಿ ನಾನು ಅಲ್ಲಿ ತಿಂತ ಮಸ್ತ್ ರಶ್ ಇನ್ನು ಸಂಡೇ ಅಂಚ ಜನನೇ ರೂಪೇರು ಮಾತ ಮೋಲಿರಪ್ಪ ಮೊಬೈಲ್ ಬಂದು ಯಾಕಾರ ಬಂದು ఇప్పుడు ಅಂಚಿಂಚು ಬೇರೆ ಬಲ್ಲಿಯ ಅದು ತೂಕೊಂಡಿದ್ದರಿಂದ ಪುಸ್ತಕ ಬಲ್ಲಿ ನಾವು ಗಾಡಿ ಕಾಣದ ಆಂಡಲ ಈ ಪೇಂಟ್ ಈ ತೊಟ್ಟೆ ಬತ್ತ ಬಲಿ ಬರೋದಿಲ್ಲ ಅದು ಗಾಡಿ ತುಲೆ ನಿಕ್ಲ ಬೆದ್ರ ಎಂಕ್ಲ ಬೆದ್ರ ನಿಕ್ಲ ಬೆದ್ರ ಮಾತೇರ್ನ ಬೆದ್ರ ಅಮೂಲ್ಗೆ ಪೋಂದಿಲ್ಲ ಅಮೂಲು ಐಸ್ ಕ್ರೀಮ್ ಬಟ್ ಅಮೂಲ್ ಎಂಕ್ ಸೇಮ್ ಒಂದೇ ರೀತಿ ನಿಕ್ಲಿಂಗ್ ಪೂರ ನೀನು ಹೋದಾರ ಕಲ್ಪನಾ ಜೋಡಿಸೋದು ಹೋದಾರ ಪೇಸ್ಟ್ರಿ ಐಸ್ ಕ್ರೀಮ್ ಕ್ಯಾಂಬು ಇಂದಾವ ಪೇಸ್ಟ್ರಿ ಕೂಡ ಡೆಸರ್ಟ್ ಮಾಡಿ ಕೇಕ್ ಬ್ರೌನೀಸ್ಗೆ ಒಂಜಿ ಡೆಸರ್ಟ್ಗೆ ತುಂಗ ಸೇಮ್ ಮತ್ತು ಐಸ್ ಕ್ರೀಮ್ ಬೇಕು ಇಂಚಿದಪ್ಪಿಗೆ ಒಂಜು ಗಂಟೆ ತಗೋತಾರ ಇರ್ಗು ಬರ್ಚಲ್ ಮಾಡಿ ಮಸಾಲೆ ಪೂರಿ ಒಂದು ಸೇವ್ ಪೂರಿ ಒಂದು ಡೆಸರ್ಟ್ ಬೇಕಂತ ಒಂಜಿ ಸೇವ್ ಪೂರಿ ಒಂಜಿ They will take your ID. I would like to hear. No. ID in the sense. Dessert. ಒಂಜಿ ರೆಡ್ ಗಡ್ ಬರ್ತದೆ ಓದೋದು ಕಲ್ತದ ಅಂಡಲ್ಲ ಶಾಲೆ ಓದೋ ನಿಜ ಇತ್ತೆ ಓದರ ಕಲ್ತದಲ್ಲ ಸ್ವೆಲ್ಲಿಂಗ್ ಕಲ್ತು ಎ ಬಿ ಮುಸುಟು ಪತ್ತ ಅನ್ಬೋಯ್ ನಾ ಒಂದು ಈತು ಆರ್ಡ್ರ್ ಅಂತಾನೆ ಮಾಡು ನೀವು ಸ್ಮೂತ್ ಅಪ್ ನಾನು ಪಂಜೆನಾ ನಾವು ಮರಲೇ ಡೆಸರ್ಟ್ ಐಸ್ ಕ್ರೀಮ್ ಅದೇ ಐಸ್ ಕ್ರೀಮ್ Friday जा रहे हैं। उधर पता नहीं। आ जाओ बिंदास। ನೆಟ್ಟೆ ಬರ್ಡೇ ಸೆಲೆಬ್ರೇಷನ್ ಅಂತ ತಿಂದತ ಓ ಗೊರ್ಚಿ ಕ್ಯಾವ್ ಸ್ವಲ್ಪ ಐಸ್ ಕ್ರೀಮ್ ತಿಂದದ್ದು ಬರ್ತಾ ಇದೆ ಒಂದು ಗಾಡಿ ಮೂಡಿತ್ತ ಅಲ್ಪ ಐಸ್ ಕ್ರೀಮ್ ತಿಂದತ್ತ ಅಲ್ಪ ಇರ ನಾಜಲ್ಕುಲು ಅಂತೇಳಿ ಹಿಂದಿ ಪಾತಿರು ಅಂತೇಳಿ ಕನ್ನಡ ಪಾತಿರು ಅಂತಿತ್ತೇಳಿ ಹೆಂಗೆ ಏನು ತುಳು ಬಾರ ಅಂದು ಒಳ್ಳ ನೆತ್ತೀಜದ ಅಲ್ಲ ಪಂತಿಜ ಅದಂದಲ್ಲಿ ಪಂಡ್ಪುಂಡ ನಾಚಿ ಇಂಚಿನ ಮರಳು ಗಟ್ಟು ಅಂತಿರತ್ತ ಅಬ್ಬೋ
ಕೆಬಿ ಪೋಲು ಅವಳ ಹಿಂದಿ ಬಾತಿರ್ನಿ ಓ ಒಂದು ಅಕ್ಲ ಮರಲಿಡು ಎಂಕ್ಲೆ ಪೊರ್ಲಾಂಡ್ ಮರಲೇರಿಗೆ ಪೊರ್ಲುಂಡ ಮರಲೇರಿಗೆ ಪೊರ್ಲುಂಡ ಅವು ನಮ್ಮ ಇತ್ತೆ ಪೋಯಿರ ಈಗ ನಮ್ಮ ಎಲ್ಲಡಿಯವ್ರು ಎತ್ತುಂಡ ಪಕ್ಕ ತೂಕದಾದ ಮತ್ತು ಅಪ್ಪನ ಅಮ್ಮ ದಾಲ ಕನಾಯರ ಬಂತೀರಾ ನೆನಪು ಮನ್ಪುಗ ಹೋಗಿ ಎಲ್ಲಲ್ಲಿ ಹೋದ್ನಿ ಎರಡೆ ತಿನ್ಪು ನೀರ್ತಿ ಇಟ್ಲ ಮಂಡೆ ಗೊಂಜಿ ಕುಟ್ಟು ಅಂತೀಚೇರಿ ಹಾಂ ರೈಸ್ ಎಂಚಾಂಡಲ ಎತ್ತಿ ಇಲ್ಲಗೆ 5 ಗಂಟೆ ಉಂಡಿಯಾ 49 ಒಂಜಿ ಇಲ್ಲಿ ಇಲ್ಲಡೆ ಪೋಂದುಲ್ಲ 2 ಗಂಟೆ ಒಂದು ಬರ್ತೇನೆ ನಿಕ್ಕ ಸೋಕ್ ನಿದ್ರೆ ಅರಿಯಾ ದಾದ ಪೂರ ಅದೇ ತೊಂದೆ ಡ್ರೆಸ್ ಒಂದು ದಾಲ ಮಸ್ತ್ ದಾಲ ಅದೇ ತೊಂದಿಜಿ 2 ಮೂಜಿ ಬಗ್ಗೆ ದಾದದೇ ತೊಂದೆ ಪಂತ ನಿಕ್ಲೆಗ್ ಉಂಡುದು ಜೆಪ್ಪು ನೋಡಿ ಮಾತ ಜೆಪ್ಪು ಜೇರು ಪಾಪ ಬೇಲೆ ಮಾತ ಪೋದಿಪ್ಪು ಜೇರಾಗೆಲ್ಲ ನಿನ್ನ ಅಂಚಿನ ಜೊತೆ ಒಂದು ಇಕ್ತೀರಿ ರಜೆ ನಾನು 6 ತಿಂಗಳು ರಜೆ ಉಂಟಾ ಜಾಲಿ ಖಾಲಿ ಗಾಯ್ಸ್ ಯಾನು ದಾದಾಪುರ ಶಾಪಿಂಗ್ ಮಂತೆ ಓ ಸೀರೆ ತೊಂಡೆ ಪಂದ ನಿಕ್ಲಿಗೆ ಎಲ್ಲೆದ ಬ್ಲಾಗ್ ಪನ್ಪೆ ಓಕೆನಾ 5 ಮನಿಕ್ಲಿಗೆ ಒಂಜಿ 12 ದಾದ ಪಂಡ ಕುಲ್ಲುದು ಪನ್ಪೆ ದಯ ಪಂಡ ಇಂಕ ಬಚ್ಚಿದುಂಡು ಐಕ್ ಮೂರನೇ ಒಂಜಿ ಕಮೆಂಟ್ ಬತ್ತಿತ್ತೇನೆ ದಾದ ಗೊತ್ತುಂಡೆ ಯಾನೊಂಜಿಕ್ ನಮ್ಮ ಮಿಡಲ್ ಕ್ಲಾಸ್ ಪಂದಿತ್ತೆ ಐಕ್ ಒಂಜಿ ಪೊಣ್ಣು ಕಮೆಂಟ್ ಪಾಡ್ದೀನಿ ದಾದ ಪಂಡ ಅದು ಈ ಮಿಡಲ್ ಕ್ಲಾಸ್ ಇಂಚಿನ ನಿಕ್ಲಿಗೆ ಉಂಡು ಜಾಗುಂಡು ಬಜ್ಜೆ ಹಾಪುಂಡು ಈ ಬೊಕ್ಕ ಇಲ್ಲುಂಡು ಅವುಂಡು ಉಂದುಂಡು ಗಾಡಿ ಉಂಡು ಇದಾದ ಮಿಡಲ್ ಕ್ಲಾಸ್ ನೆಂಕ್ ಕಮೆಂಟ್ ಪಾಡಿತ್ತಾರೆ ನಿಕ್ಲೆ ಪನ್ಪೆ ನಿಕ್ಲೆಗ್ ಏನಂತ ತೂನಾಗ ಎಂಚ ತೋಜುಂಡು ಯಾನ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ್ಲೆಗ ತೋಜುಂಡ ಆತೊಂಜಿ ಮಲ್ಲ ರಿಚ್ ಫ್ಯಾಮಿಲಿ ದಾಕ್ಲೆಗ ತೋಜುಂಡ ಯಾನ್ ಏಪಲ ಒಂಜಿ ಕಮೆಂಟ್ಸ್ ಇಂಚ ರಿಪ್ಲೈ ಮಲ್ತಿ ಈಜಿ ದಯಪಂಡ ಇದ ಒಂಜಿ ಪೊಣ್ಣು ಅರ್ಥ ಮಂತೊಂಡ್ರೆ ಸಾಧ್ಯ ಉಂಡು ಪನ್ಪೆರತ್ತ ಇದು ಒಂಜಿ ಪೊಣ್ಣಗ ಆತುದ್ದ ಕಮೆಂಟ್ ಪಾಡೊಂಡ ಒತ್ತು ಮಿಡಲ್ ಕ್ಲಾಸ್ ಖಾಲಿ ಮಿಡಲ್ ಕ್ಲಾಸ್ ಪನ್ನಿಕ್ ಗೊತ್ತಾಂಡೆ ನಿಕ್ಲೆಗ್ ಇತ್ತೇನ್ ಗೊತ್ತುಂಡು ಎನ್ನ ವ್ಯೂವರ್ಸ್ ನಾಕ್ಲ ಹೈಯೆಸ್ಟ್ ಜನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ್ಲ ಆದಿಪ್ಪೇರು ನಿಕ್ಲೆ ಗೊತ್ತುಂಡು ನಿಕ್ಲ ಬಂಗ ಎಂಚ ಬಂಡ ನಮ್ಮ ಒಂಜಿ ಎಲೆಲ್ಯ ಮೂಮೆಂಟ್ ನಮ್ಮ ಎಂಜಾಯ್ ಮನ್ಪ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ್ಲೆ ಒಂಜಿ ಫ್ಯಾಮಿಲಿಗೋಸ್ಕರ ಬಂಗ ಬರೋಂದಿಪ್ಪ ನಮ್ಮ ಫ್ಯಾಮಿಲಿ ದಾಕ್ಲೆ ನೆಟ್ಟೇರು ತೂನೋಡು ಏಪಲ ಮನಸ್ಸಿಗೆ ಬಂಜಿ ಕಮ್ಮಿ ಆರೆ ಬರ್ಲಿ ಅಂಜ ಪೂರ ಯೋಚನೆ ಮಂತೊಂದಿಪ್ಪ ಒಂಜಿ ಇಲ್ಲಾಗ ಒಂಜಿ ವಸ್ತು ದೆತೊನೋಡು ಒಂಜಿ ಪ್ಲಾನ್ ಪಾಡ್ದಿಪ್ಪ ಅವು ಏಪರ್ದಿಂಚ ಎನ್ನೊಂದಿಪ್ಪ ಅವು ದೆತೊನಾರ ನಮಕ್ ಎತ್ತುನ ನೆಚ್ಚಿ ಐಕಂದು ದುಡ್ಡು ಸೇವಿಂಗ್ ಮಂತಿಪ್ಪ ಅವ್ದು ಅದೇ ಕಾಂಡಲ್ ಒಂಜಿ ಪ್ರಾಬ್ಲಮ್ ಬತ್ತ ಪೋದಿಪ್ಪುಂಡ ಅಂದ ಅವು ಮಿಡಲ್ ಕ್ಲಾಸ್ ಯಾನಿತ್ತೆ ಮಿಡಲ್ ಕ್ಲಾಸ್ ಹತ್ತಂದಾಂಡ ಇತ್ತೊಂಜಿ ಎಡ್ಡೆ ವಿಡಿಯೋಗೋಸ್ಕರ ಒಂಜಿ ಎಡ್ಡೆ ಕ್ಯಾಮರಾನ ಒಂಜಿ ಐಫೋನ್ ಅದೊಂದು ಇತ್ತೆ ಬೈದ್ವೆ ಯಾನ್ ವಿಡಿಯೋ ಸ್ಟಾರ್ಟ್ ಮಂತಿದ್ 2 ವರ್ಷ ಅಂಡ್ 2 ವರ್ಷ ಎಲ್ಲಂಜಿ 2 ವರ್ಷ ಆಂಡಲ ಒಂಜಿ ಎಡ್ಡೆ ಮೊಬೈಲ್ ದೆತ್ತೊಂಡ್ರೆ ಇಂಕ್ ನನಲ ಆತಿಜಿ ದಯಪಂಡ ಯಾನ್ ಒಂತೊಂತೇನೆ ಸೇವಿಂಗ್ ಮಂತದ್ ದೆತೊನೋಡು ಎನ್ನೊಂದಿಲ್ಲ ಆಂಡ ಅವು ದಾದೆ ಕಾಂಡಲ ಒಂಜಿ ಪ್ರಾಬ್ಲಮ್ ಬರ್ತದ ಆ ದುಡ್ಡು ಬೇತೆಗ್ ದಾದೆ ಕಾಂಡಲ ಖರ್ಚಾದ ಪೋಪುಂಡು ಇಜಿನ ದಾದೆ ಕಾಂಡಲ ಖರ್ಚಾದ ಅಂಚ ಪೋಪುಂಡು ಯಾನ್ ಮಾತ್ರ ಅತ್ತು ಏತೋ ಜನ ಎನ್ನಂಚ ಇಪ್ಪರ್ ಒಂಜಿ ದಾದಾಂಡಲ ಒಂಜಿ ವಸ್ತು ದೆತೊನೋಡು ಎನ್ನೊಂದು ಇಪ್ಪರ್ ಎಪ್ಪರ್ದಿಂಚಿ ಸೇವಿಂಗ್ ಮಂತೊಂದು ಇಪ್ಪರ್ ಆಂಡಲ ನಿಕ್ಲೆಗ್ ದೆತೊಂಡ್ರೆ ಆದಿ ಪೂಜೆ ಅವು ಮಿಡಲ್ ಕ್ಲಾಸ್ ಗೊತ್ತಾಂಡ ನಿಕ್ಲೆಗ್ ನಮ್ಮ ಎಂಚ ಪಂಡ ನಮ್ಮ ಏತೆ ಬಂಗ ಇತ್ತುಂಡಲ ಏನ್ ತೂಪ ಒಂದೆ ನಮ್ಮ ಬಂಗ ಬರ್ತದ ನಮ್ಮಲ್ಲ ಒಂಜಿ ಡ್ರೀಮ್ಸ್ ಉಂಡು ಅವು ದೆತೊನೋಡು ಒಂದು ಎನ್ನೊಂದಿಪ್ಪ ಅಲ್ಲಿ ಕಮೆಂಟ್ ಪಾಡ್ದೀನಿ ಮಸ್ತ್ ಬಂಗ ಬರೋಂದಿಪ್ಪಿರತ್ತ ಅಕಲ್ ಮಿಡಲ್ ಕ್ಲಾಸ್ ಇದಾದ ಮಿಡಲ್ ಕ್ಲಾಸ್ ಅತ್ತ ಎಂಕ್ಲೇದಾನೆ ಮಿತ್ತರುದು ಉದುರ್ಂಡ ಅಂಚನೆ ಎಂಕ್ಲ್ ಬಂಗ ಬರ್ಪನತ್ತ ಎಂಚಿನ ಪುರ ಕಮೆಂಟ್ ಪಾಡ್ಬೇರು ಬೊಕ ಬಂದ್ಪುಂಡು ನಿಕ್ ಜಾಗ ಉಂಡತ ನಿಕ್ ದಾದ ಬಂಗ ಅತ್ತ ಜಾಗಿತ್ತಂಡೆ ಏರೆಗ್ಲ ಬೇಲೆ ಮನ್ ಪಂದೆ ಹಾಪುಂಡ ಬೊಕ ಬಜ್ಜೆ ಹಾಪುಂಡು ಒಂದು ಬಜ್ಜೆ ಒಂತೆ ಹಾಪುಂಡು ಅಂಡ ಅವು ಅಪ್ಪ ಫ್ಯಾಮಿಲಿ ಇತ್ತೆ ಇಂಕ್ಲೆ ಮಾತ ತೂನೋಡು ಇಲ್ಲದ ಖರ್ಚಿ ಐ ಬೊಕ ಇದೆಲ್ಲ ಒಂಜಿ ಪ್ರಾಬ್ಲಮ್ ಬತ್ತಂಡ ಐಕ್ ಖರ್ಚಾದ ಬೇರಂಡ್ ಕಾಸು ಇದು ಇಲ್ಲದ ಜವಾಬ್ದಾರಿ ತೂಪನಾಗ್ಲೆ ಗೊತ್ತಿಪ್ಪುಂಡು ಏತ್ ಖರ್ಚ ಹಾಪುಂಡು ಎಂಚ ಪಂಡ ದಾದೆ ಕಾಂಡಲ ಒಂಜಿ ಕಾಸ್ತಿ ಇದಿತ್ತಂಡ ಅವು ಕಾಂಡಲ ಪಾಯರಂಡ್ ದಾದಾಂಡಲ ಪ್ರಾಬ್ಲಮ್ ಬರ್ರಂಡ್
ಮಾತೆರೆಗ್ಲ ಪ್ರಾಬ್ಲಮ್ಸ್ ಇಪ್ಪು ನೈನ್ ಪೂರ ಪನಂಕುಲ್ಲ ರ್ಯಾಪ್ಡ ಯಾನ್ ಎಲ್ಲಿಯರ್ದು ಸ್ಟಾರ್ಟ್ ಆಯ್ನ ಯಾನ್ 10th ಬಂದಿಟ್ಟಲ್ಲ ಮಸ್ತ್ ಪ್ರಾಬ್ಲಮ್ಸ್ ತೂದಿತ್ತೀನಿ ಅಪ್ಪಲಂಚನೆ ಮಸ್ತ್ ಲಾಸ್ ಆದಿತ್ತನು ಮಸ್ತ್ ಪ್ರಾಬ್ಲಮ್ಸ್ ಇತ್ತನ ಅವು ಒಂದು ಇತ್ತು ಅಪ್ಪಗರ್ದು ಏತೋ ತೂಪುಂಡ ಇತ್ತೆ ಬೆಟರ್ ಯಾವು ನಮ್ಮ ಇಪ್ಪಲ ಇತ್ತನಿಟ್ಟೆ ಖುಷಿ ತಿಪ್ಪೋಡು ಒಂದೊಂದು ಸ್ಟೆಪ್ ಮಿತ್ತು ಪೋಡು ಒರೋನೆ ಮಿತ್ತು ಪಾರ ಜೇರೆಗ್ಲ ಬಂಗ ಬತ್ತದೆ ಮಿತ್ತು ಪೋಡು ಐಬಕ್ಕ ಇತ್ತನಿಟ್ಟು ನಮಕ್ ಖುಷಿ ಇಪ್ಪೋಡು ಎಪ್ಪಲ ನಮಗ್ ಜಾಸ್ತಿ ಆಸೆ ಇಪ್ಪರೆ ಬಲ್ಲಿ ದಯವಣ್ಣ ನಮ್ಮಿರ್ದು ಏತೋ ಕಷ್ಟದ ಕ್ಲಿಪ್ ಐಕ್ ನಾನೇರ್ಲ ಮಿಡಲ್ ಕ್ಲಾಸ್ ಆತಂದು ಕಮೆಂಟ್ ಪಾಡೋಡ್ಚಿ ದಯಪಂಡ ಯಾನ್ ಮಿಡಲ್ ಕ್ಲಾಸೇ ನಿಕ್ಲೆ ಏರ್ ಪಂಡಲ ನೆರ್ದು ಮಿತ್ತು ಪೋಲಿ ಕನ್ನಡ ಅಪ್ಜಿ ನಮ್ಮ ಬಂಗ ಬತ್ತದ ಮಿತ್ತು ಪೋಂಡ ನೆರ್ದು ಮಿತ್ತು ಪೋಲಿ ಸಾಧ್ಯ ಉಂಡು ಏ ಪಂಡಲ ಇತ್ತೆ ನೆಟ್ಟು ನಾವ ಖುಷಿ ತಿಪ್ಪುಗ.